ಕೆಲವರಿಗೆ ಏಪಂಡ್ಲ ಮನಸ್ಸಿಗೆ ಬೈದನ ಇರ್ನ ಇಷ್ಟ ಪ್ರಕಾರ ಇರ್ಕನ ಬರದ ಹಾಂ ಅತ್ತತ್ತು ಅವು ಅವು ಒಂದು ಬಟ್ ಇರೇಗೊಂಜಿ ಈರು ಎಂಕ್ಲೆಗೋಸ್ಕರ ಪ್ರೀತಿ ಮಲ್ಪುನದ್ದ ಪೂರಲ್ಲ ಬಡಿದ ಜೋಕ್ಲಿಗೋಸ್ಕರ ಮಾತ್ರ ಆತ ಪೂರ ಮಲ್ಪುನು ಹೌದೇ ಅರ್ಥ ಅಪ್ಪುಜಿ ಜನಕ್ಲಿಗೆ ಜನಕ್ಲಿದೆ ಅರ್ಥ ಅಪ್ಪುಜಿ ಫೀಲ್ ಇಪ್ಪುನದ್ದ ಹಾಯ್ ಹಲೋ ನಮಸ್ತೆ ಈ ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಿರಲಿಲ್ಲ ಸ್ವಾಗತ ಎನ್ನ ಮಗನ ಇನ್ನು ಶನಿವಾರ ಶಾಲೆ ಹಿಡ್ದುಲ್ಲೇ ತಂದು ಬತ್ತದ ಯಾನು ಉಲಾಯ್ ಬ್ಯಾಗ್ ಇದು ತೂಪೆ ಬಿಜ್ಜೆ ನಮ್ಮೆ ನಿಕ್ಕ ದಾನೆ ಚರ್ಬಿ ಹಾಂ ಹೈಟ್ ಬರೋ ಒಂದುಲ್ಲಿ ಪಿಚ್ಚಕರ ಬೈದಿರು ಅಕ್ಲೋಡಿಗೆ ಮೇ ಪೂತೀನಿ ಅಂಜಿ ಬಲೈ ನಿಕ್ಕ ಕಲ್ಪವ ನಿಕ್ಕ ಬಲವಾ ಈ ಬಲಾಗೈತೆ ఏంటకేంది పోతానా ఏపా ఏపకేంది బే నిన్న నవ్వులు ఏరండ్ల కొని ఏరిందా నిన్న నಲ್ಪ దాదండ్ల బత్తుండ దాద మల్పోయి అక్కులు ఇస్తారు పండి దాన్ని చాపడగా హన్న అక్కలు అక్కల బాడిಗೆ ಬೇಲೆ ಮಲ್ ತೊಂದಿಪ್ಪೀರು ನೀನಂತ ತೂಪೇರಾ ಬುಕ್ಕ ನನ್ನ ಮಿನಿ ಅನ್ನಡ ಪನಂದೆ ಮಿನಿ ಪೋಯ ಏತುಲೆತ್ತೆ ಅನ್ ಕೆಬಿ ಕೊರಿಯನೈ ಬುಕ್ಕ ನೀಕು ಓ ಪಂಡ್ರೆ ಅಜ್ಜ ಓ ಬಂಡನಾಯಿ ಓ ಮಿನಿ ತುಪ್ಪೈ ಮನಿ ಬಂದೆ ಕುಲ್ ಪೋಲೈ ಮುಲ್ಪ ರೋಡ್ ಗೊಬ್ಬುಂಡ ಮಲ್ಲೆಜ್ಜಿ ಪೋತು ಅಲ್ಪ ಓವು ಯಾನೇ ಪೋಂದಿನ ಜಾಗಕ್ಕೆ ಪೋತ ಮಾರಯ್ಯ ಹ ಪೋ ಪೋ ಬೇಗ ಉಂಟು ಪಪ್ಪ ಬಾರಡ್ ಪಪ್ಪಡ ಬಂದ ಯಾನು ಪೋಯ್ ಸೀದಾ ಪೋ ಜೋಕ್ಲೇನು ಗುಡ್ಡು ಉಂಡತಿ ದೇವರ ಅದು ಅಕ್ಕುಲು ಏನು ಗೊತ್ತು ನಿಮ್ಮಲ್ಪ ವರ್ಕರ್ ಪೇಲಪುರ ಮಲ್ಪರು ಎಂದು ಪೂರ ಗುಡ್ಡೆ ಕ್ಲೀನ್ ಮಲ್ದೇರು ಸೊ ಅಕ್ಕಡೆ ನಂಬಿಕೆ ಉಂಡು ಅಂಚತ್ತು ಆಂಡಲ್ಲ ಎನ್ನಡ ಪನಂದೆ ಸೀದಾ ಪೋತೀನಿ ಯಾನು ಎಂಕ ಪೋಡ್ಗೆ ಆಂಡ್ ಪಪ್ಪ ಫೋನ್ ಮಲ್ತೇರು ಗೊತ್ತುಂಡ ನಿಕ್ಕ ಐ ಓಲ್ಲೆಂದು ಈ ಓಲ್ ಅಂದ್ ಕೇಂಡೇರು ನಾನು ಐಕ್ ತೀವ್ ತೊಂದುಲ್ಲೆ ಪಂಡೆ ಸುಳ್ಳು ಬಂಡೆ ಒಪ್ಪಡ ಇತ್ತೆ ದಾದ ನಿನ್ನ ಪ್ರಾಬ್ಲಮ್ ಏನ ಪ್ರಾಬ್ಲಮ್ ನಿನ್ನ ಹಾಂ ಹಾಂ ಸೈಕಲ್ ದಿಲ್ಲ ಈಗ ಒಂಜ ನೆಟೇನೆ ಗೊಬ್ಬೋಡು ಮೂಲೆ ಅಂಜಿ ಪಿರ ಊರ ಪೋರೆಜ್ಜಿ ಈ ಮುಲ್ಪನೆ ಗೊಬ್ಬೋಡು ಒಂಜ ಕುಲೋನ್ ಟಿವಿ ತುಲ ಎಕ್ಸಾಮ್ ಮಾಡತ್ತ ನಿನ್ನ ಬರೆತನ ಪೂರ ಪಿರ ಬೋಡ್ಚಿ ದೊಂಬುಡು ಹಾಂ ಜೋರ್ ಪನೆ ಇಂಕೇನು ಜಿ ಅಂದು ಬೋಪನ ನನ್ನ ಇಜ್ಜಿಗೆ ಹಾಂ ಪೋ ಗುಬ್ಬು ಆವು ದಾದೈತೆ ವಿಷಯ ಹಾಂ ಒಪ್ಪಡ ಪಂಡ್ರ ಬಲ್ಲಿ ಆತೆ ಆತೇತ ಓಕೆ ಗಂಟೆ ಆತಂಡು ಏತು ಗಂಟೆ ಆತಂಡು ಗಾನ ಒಂಜಿ ಐನಾಂಡು ಗಂಟೆ ನುಪ್ಪು ಮಲ್ದೆ ಕಜ್ಜಿಪ್ಪು ಇತ್ತೆ ಮೀನು ಸಾರು 19 ರೂಪಾಯಿ ಬಂಡೇರು ದಾಲೆಜ್ಜಂಡ ಆರು ವಿಸಿತ್ತೇರು ಪಂಡ ಇಲ್ಲದ ಅಲ್ಪ ನಾನು ಸೋಮವಾರದಕ್ಕ ಸಾರನೆ ಬರ್ಪೇರು ಬೇಲೆಗೆ ಹಂಚದ ಒಂಚೂರು ಬೇಲೆ ಎತ್ತ ಅಂಚದ ದಾಲ ಕಜ್ಜಿಪ್ಪು ಕಂದಿಜ್ಜಂಡು ಅಂಚ ಮೀನ್ದ ಸಾರು 19 ರೂಪಾಯಿ ಬಂಡೇರು ಅಂಚನೆ ಬಯ್ಯಗ್ ತೆತ್ತಿ ಕಣಪಾಯಿ ಪಂಡೇರು ಸೊ ತೆತ್ತಿಲ ಬಟಾಟೆ ರಡ್ಡು ಬಟಾಟೆ ಹಣ್ಣು ಉಂಡಜ್ಜ ಗೊತ್ತುಜಿ ಇಪ್ಪೋಡು ಮುರನಿ ಬಾಜಿ ಮಲ್ದೇನಾ ಇಪ್ಪೋಡು ಸೊ ತೆತ್ತಿಲ ಬಟಾಟೆ ಎಲ್ಲ ಇತ್ತಂಡ ಬಟಾಟೆ ಪಾರ್ದು ಸಾರು ಮಲ್ಪೋಡು ಇನಿ ಬಯ್ಯಗ್ ಕಮಲ ವಾರಣಿ ಇಂಗ್ಲೆ ಅತಗಾನ ಕಮಲ ಅಡ್ಡೋದ ಕಂಬಳ ಇನಿ ಸೊ ತೂಡು ಆಂಡ ಪೋಡು ತುಷ್ಪಾವೆನಿಕ್ಲೆಗ್ಲ ಶೇರ್ ಮಲ್ಪೆ ನಮ್ಮ ತುಳುನಾಡಿದ ಕಂಬಳ ಗೊತ್ತಿಪ್ಪುಂಡು ನಮ್ಮ ಎನ್ನೈತೆ ಆಲ್ಮೋಸ್ಟ್ ತುಳುತ ಜನಗ್ಲಿ ತೂಪಿನಿ ಕಮಲ ಒಂಡ ಏನಂದು ಗೊತ್ತಿಪ್ಪುಂಡು ಹಂಚಾದು ಶೇರ್ ಮಲ್ಪೆ ಬಟ್ ಕೆಲವರಿಗೆ ಟಿವಿಡು ತೂದಿಪ್ಪೇರು ಕೆಲವೇರು ಬಟ್ ಲೈವ್ ಅದು ತೂಪಿನುಂಡತೆ ಒಂಜಿ ಖುಷಿ ಬೇತೆ ತುಕ ಶೇರ್ ಮಲ್ಪೆ ಯಾನ ಅಂಚೆನೆ ರಕ್ಷಿತಾ ಶೆಟ್ಟಿ ಮಾತೆಲ್ಲ ಪನೊಂತೇರು ರಕ್ಷಿತಾ ಶೆಟ್ಟಿಗೆ ಸಪೋರ್ಟ್ ಮಲ್ಪಲೆ ನಿಜವಾದ
ನಮ್ಮ ಬಾಯ್ಡ್ ಪನ್ಪುನತ್ ನಮ್ಮ ಮಲ್ತು ತೂವೋಡು ಸೊ ಖಂಡಿತ ಎಂಕ್ಲ ಸಪೋರ್ಟ್ ತುಳುನಾಡ್ದ ಪೊಣ್ಣಾಗ ಏಪಲ ಇಪ್ಪುಂಡು ಆಲ್ದಲ ಎಲ್ಲಿ ಅಚೀವ್ಮೆಂಟ್ ಮಲ್ದಿನ ಹತ್ತಿತ್ತೆ ಬಿಗ್ ಬಾಸ್ಗೆ ಅವು ತುಲೆ ಈತ ಮಸ್ತ್ ಸುಮಾರು ಜನ ವ್ಲಾಗರ್ಸ್ನ ತುಲೆ ಏರೆಗ್ಲ ಅವಕಾಶ ಇಜ್ಜಿ ಅಲ್ಲೆಗೆ ತಿಕ್ಕಿನಿ ಬಂಡ ಅಲ್ಲ ಒಂಜಿ ಲಕ್ಕಿ ಬೊಕ್ಕ ಅಲ್ಲ ಒಂಜಿ ಅಚೀವ್ಮೆಂಟ್ಗೋಸ್ಕರ ಅಲ್ಲ ಒಂಜಿ ನೆಕ್ ತಿಕ್ಕಿನವು ಬಿಗ್ ಬಾಸ್ದ ಆಫರ್ ಸೊ ಅಂಚಾದ್ ಅಲೆಗ್ ನಮ್ಮ ತುಳುನಾಡದ ಏರೇ ಪೋಡ್ ಆ ಜಾಗಡ್ ಉಂತುದಿತ್ತೇರ್ನ ಅಕ್ಲ ಸಪೋರ್ಟ್ ಅಕ್ಲೆಗ್ ಏಪಲ ಎಂಕ್ಲ ಸಪೋರ್ಟ್ ಉಂಡು ಅಂಚೆನೆ ಈ ಸಲ ರಕ್ಷಿತಾ ಶೆಟ್ಟಿ ಪೋತಲು ಸೊ ಅಲೆಗ್ಲ ಖಂಡಿತ ಎಂಕ್ಲ 100% ಸಪೋರ್ಟ್ ಏಪಲ ಉಂಡು ಅಂಚೆನೆ ಯಾನ ನಿಕಲ್ಡ ರಿಕ್ವೆಸ್ಟ್ ಮಲ್ಪೆ ಎನ್ನ ಏರ್ ಮಾತ ಪ್ರೀತಿದ ಸಬ್ಸ್ಕ್ರೈಬರ್ ನಕಲು ಮಾತಿರ್ಲ ಅಲೆಗ್ ಓಟ್ ಮಂತದ್ದು ಗೆಂಪದ ಕೊರ್ಲೆ ಪಂಡ್ಯಾನ್ ನಿಗಲ ಕೇನ್ವೆ ಓಕೆ ಇದಕ್ಕೆ ಟೊಮೆಟೊ ಸಾರು ಬಂದಾರ ದೇ ಟೊಮೆಟೊ ಸಾರು ಅವಿಂಚಿನ ಬಾಯಿಗೆ ಶೀತ ಆತನ ಮಾರ್ಯಾರೆ ಗಹನ ಅದ ರಡ್ಡಡ್ ಬೈದನ್ ಮಾರ ಮೀನ್ ಸಾರು ನೀನಾ ಮಗ ಟೊಮೆಟೊ ಸಾರು ಮಾತ್ರ ಕಂದಿನ ನೀನು ಮಕ್ಕ ನಾನೇ ನಾನೇ ತರಕಾರಿ ಅಭಿ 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 ಕೆಲವುದಕ್ಕಲು ಪನ್ಪೇರು ಒಂದು ಅತಿ ಇರ್ನ ಒಪಿನಿಯನ್ ಬಲ್ಲೆ ಹೆಂಗೆ ಗೊತ್ತು ಜಾವ್ ಒಂದು ಕೆಲವು ಪನ್ಪೇರು ಒಂದು ಏನು ಗೊತ್ತುಂಡ ಆಕ್ಲೆಗೆ ತೋಜುಂಡು ಈರ್ ಬೆನ್ಪಾರಿ ಯಾನ್ ತಿನ್ಪೆ ಅಂತ ಹಾಂ ಚೂರು ಜೋರು ಬಲ್ಲೆಕ್ಕೆ ಏನು ಮುಂಚೆ ಇರೆಗ್ದಲ್ಲ ಎಂಡ ಪ್ರಾಬ್ಲಮ್ ಉಂಡಾ ದಾಲಂಡಲ್ಲ ಚೂರಂಡಲ್ಲ ಯೋ ಬೊಡೆದಿಗೆ ಉದಸಿನ ಬೊಡೆದಿ ಕಜ್ಮನ್ ಪೂಜಲು ಅಂಚ ಬಿನಿ ಫೀಲ್ ಉಂಡಾ ಕಜಿಪ್ಮನ್ ಪೂಜನೆ ಇನಿ ಮಲ್ದೀಜಿ ಕರೆಕ್ಟ್ ಬಂಡಿ ಇನಿ ಮಲ್ದೀಜಿ ಇನ್ನೇ ಅಂಜಿ ಮಲ್ದೀಜಿ ಆತ ಬೇ ಹಾಂ ಅವು ಇರಿಗೆ ಏಪಂಡ್ಲ ಮನಸ್ಸಿಗೆ ಬೈದನ ಇರ್ನ ಇಷ್ಟ ಪ್ರಕಾರ ಇರ್ ಕನ ಬರದ ಹಾಂ ಅತ್ತತ್ತು ಅವು ಅವು ಒಂದು ಬಟ್ ಇರೇಗೊಂಜಿ ಈರು ಎಂಕ್ಲೆಗೋಸ್ಕರ ಪ್ರೀತಿ ಮಲ್ಪುನದ್ದ ಪೂರಲ್ಲ ಬೊಡಿ ಜೋಕ್ಲಿಗೋಸ್ಕರ ಮಾತ್ರ ಆತ ಪೂರ ಮಲ್ಪುನು ಹೌದೇ ಅರ್ಥ ಪೂಜಿ ಜನಕ್ಲಿಗೆ ಜನಕ್ಲಿದೆ ಅರ್ಥ ಪೂಜಿ ಫೀಲ್ ಇಪ್ಪುನದ್ದ ಎಸ್ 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 ಅತ್ತ ಅವನು ಮೋಕೆ ಪೋಡು ಹಾಂ ಮೋಕೆ ಇಜ್ಜಂದಕ್ಕೆ ಲಂಜನೆ ತ ಬಾತಿರ್ನು ಅದೇ ಆನ್ಸರ್ ತಿಕ್ಕಣಂದಿನ್ವಯ್ಯನ ನಮಗೆ ಬಂದಿದೆ ಇವತ್ತು ದಾದಿ ಅಭಿ ನೀರುಳ್ಳಿ ಬಜ್ಜಿದೆ ಕಂತೀನಿ ಇದು ಹೆಂಗೆ ಬಿಡ್ಚಿ ಹೆಂಗೆ ಬಿಡ್ಚಿ ಯಾನೊಳಸ್ ಮಲ್ತೆ ಮುರಾನಿದ 4 ದಿನ ದಿಂಚ ಮೀಂತ ಪುರೋನಿತ್ತು ನೈಟ್ ಉಂಡೆ ಹಾಂ ಬಗೇನಾ ಕಜಿಪು ನಿಕ್ಲೆ ಕಂಡ್ರೆ ಹೆಂಗತ್ತು ಇಡಲ್ಲ ಎಂಚೂರು ಓ ತೆತ್ತಿಪುಡ ನಾನು ಹಬಿ ಇಂತ ತೆತ್ತಿಗೇತಿ ಎಲ್ಲರ ಆಯ್ತಡ ಮುರಣಿ 1 ರೂಪಾಯಿ ತೆತ್ತಿಗೆ ಹೆಂಗೆ ಭಾರಿ ಬೇಜಾರಣ ಆಯ್ತು 100 ರೂಪಾಯಿದ ಮೀನಣ್ಣ ತಿಕ್ಕುದು ಅಂಡ ತೆತ್ತಿ ಹೆಲ್ತ್ ಗೆಡ್ಡೆ ಹೆಂಗೆ ಇಷ್ಟ ತೆತ್ತಿಲ್ಲ ಅಂಡ ತೆತ್ತಿದ ಕಚಿಪೆಡ್ಡೆ ಅಪ್ಪಜವೇ ಪ್ರಾಬ್ಲಮ್ ಇತ್ತ ತೆತ್ತಿಗೆ ಎಲ್ಲರ ಆಯ್ತಡ ಮುರಣೊಂದಿನ ಒರ್ಮೆತ್ತನು ಐದೋಕೆ ಏನು ಮಾಡಿತ್ತೆ ಎಲ್ಲರ ಆಯ್ತನ್ಗೆ ಅನಾಥ ಕಮ್ಮಿ ಆಡ್ ತೆತ್ತಿಗೂ ತೆತ್ತಿ ತಿಲ್ಲಿ ಸುಮಾರು ಜನ ತೆತ್ತಿ ತಿಂದು ತೋರಾಲೆ ತೆತ್ತಿ ತಿಂದಂಡ ತೋರಾಕು ನನ್ನ ಹಸ್ಬೆಂಡ್ ಸುಳ್ಳು ಹೇಳಿಂದ ನೀರುಳ್ಳಿ ಭಜನೆ ಯಾನು ಸತ್ಯ ಹೆಂಗೆ ಸುಳ್ಳು ಬಂದ್ಪುರಂದಿ ನೀ ತೂನಾಗ ಒಂದೇನ ಪತ ಇದ್ದೀನಿ ಹಬಿ ಕೇಂಡ ಹಬಿ ಇಡಲೆಗೆ ಸಾರು ಇದು ಕೊದ್ದಿಲ್ಗೆ ಹಬಿ ಯಾ ನೀರು ಹೆಂಗೆ ಸುಳ್ಳು ಬಂದ್ಪಾರ ನೆನ್ನೆ ಈರೆಂಗೆ ಕಬಾಬ್ ಪತ್ತಂಬರ್ಪರ ನೀನು ಅವೇನಾ ಹೇರ್ಕೊರ್ನಿ ಓ ಅಂದ ಓ ಅಂದ ಥ್ಯಾಂಕ್ ಯು ಸೋ ಮಚ್ ಪಾಪ ಕಲಿತೀರ ಪೂರ ಅಯ್ಯೋ ಪಾಪ ಥ್ಯಾಂಕ್ ಯು ಸೋ ಮಚ್ ಎಂಗ್ಲೆ ತಾರೆ ಈ ಕಡಪುಡ್ದಿರು
ಅಂದ ಆತು ಆತು ಯಾನಿರೆಗೆನ್ನೆ ಈರೆನ್ನೆ ಕಬಾಬ್ ಕಂತಾರಂದು ಹೆಂಗ್ ಈರು ಸುಳ್ಳು ಬನ್ನಿಂದೆ ನೀರ್ಲಿ ಬಜ್ಜೆ ತುನಗವು ನೀರುಳ್ಳಿ ಬಜ್ಜೆ ಯಾನ್ ಕಬಾಬ್ ఉందే ನೀನಿ ಕೆಂಕ್ಲೇಗ್ ಪಾಪ ತಾರ ಕೊಡ್ತು ಕಡಪುಡ್ತೇರು ಪರೋಕ್ಷ ಅತ್ತೆ ನಮಗೆ ಏನು ಜಾಂಡಲ ಪಾಪ ಪ್ರೀತಿ ಕಡಪುಡ್ದು ಕೊಡ್ತಾರೆ ಥ್ಯಾಂಕ್ ಯು ಸೋ ಮಚ್ ಎಂಕಲು ತಾರೆ ಎಂಗ್ಲಿಗೆ ಇಜ್ಜಾಂಡ್ ಬಟ್ ಮುರಣಿಯರ ಮೂಜಿ ತಾರೆ ಕೊರಿಯರಿ ಇರನ್ಗುತ್ತಪ್ಪ ಮಲ್ಲಿಕಕ್ಕ ಮೇರ ಬಾಡಿಗೆ ಹೋಗ್ತೇರು ಪಾಪ ಆರು ಮೂಜಿ ತಾರೆ ಕೊಡ್ತೇರು ಸೊ ಅವೇನು ಯಾನ್ ಕಲಿದು ಕತ್ತಿಡು ಕಲೆದು ಯೂಸ್ ಮಲ್ತೊಂದಿತ್ತೆ ಸೊ ಅವಳ ಖಾಲಿ ಆಂಡ್ ಅಂಚತುಲೆ ಖಾಲಿ ಆಯ್ಲೆ ಕನ್ನಿ ದೇವಿರು ಉಲ್ತಾಂಡ್ಲ ಎಂಚಿನಾಂಡ್ಲ ಕೊರ್ಪೇರು ಎಡ್ಡೆ ಮನಸ್ಸು ಪೋಡು ಮಾತ್ರ ಏನ ತಿಕ್ಕಂಡಲ್ಲ ಎಡ್ಡೆ ಮನಸ್ಸು ಪೋಡು ಅಕ್ಲಿಗೆ ನಮ್ಮ ಏನ ಧನ್ಯವಾದ ನೋಡು ಅವು ಏನು ತಿಕ್ಕಂಡಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಯೂನಿವರ್ಸ್ಗಳ ಪಕ್ಕ ಎಂಗುಲಿತ್ತೆ ಎಡ್ಡೆಡ್ಡೆ ಫುಡ್ ತಿನ್ನೋದಿಲ್ಲ ಕಾರಣ ಎಂಕಲ್ನ ದೇವೇರು ಯೂನಿವರ್ಸ್ ಎಂಕಲ್ನ ಒಂಜಿ ನಂಬಿಕೆ ಎಂಕಲೊಂಜಿ ಶಕ್ತಿ ಎಂಕಲ್ನ ಪೂರ ಆತೆ ಇವತ್ತು ನಮಗೆ ಬಂದಿದೆ ಎಂತ ಗೊತ್ತಿಲ್ಲ ಇದು ದಾಯಗೆ ತರಕಾರಿ ಅಂತಾರೆ ಪ್ರಿಯಾ ಮುಲ್ತಾ ಪೃಥ್ವಿ ಹಾಕಲ ಸಾಂಬಾರು ರೆಡ್ ಹಾಕೋಗೆ ನಿಮ್ಗೆ ಹಾಕಲ ಸಾಂಬಾರು ಒಂದು ರೆಡ್ ಹಾಕ್ಬಿಡದ ಹೋಟೆಲ್ದ ಮುಖ ಬೆಚ್ಚ ಅವಲೇವು ನೋಡ ಪಂಡ ಮಾತ್ರ ರೆಡ್ ಹಾಪಿನಿ ನಮ್ಮ ಇಲ್ಲಕ್ಕಂತ ಟೇಸ್ಟ್ ಹಾಂ ಅತ್ತ ಒಂಚತ್ತ ಅಲ್ಪ ಒಂಜಿ ಹೋಟೆಲ್ಡ್ ತಿಂದಿನ ಟೇಸ್ಟ್ ನಮ್ಮ ಇಲ್ಲ ಕಲ್ಲ ನಾವು ಟೇಸ್ಟ್ ಓಡೆ ಪಪ್ಪುಂದು ಎಸ್ ಇವತ್ತು ಮೇನು ನಮಗೆ ನೋಡಿ ಟೊಮೆಟೊ ಸಾರು ಕೊದ್ದೇನು ಒಂದು ತೆತ್ತಿ ನಾಡು ತಿನ್ನಲ್ಲ ಮಲ್ಲೆ ಜಾನ್ ಮುಖೇತಿ ಯಾನ್ ತಿಂದೇನಾ ಬಾಡೆ ಅಭಿ ನಾ ಬರಲ್ಲ ನನಗೆ ಉದಾಸೀನ ಆಗ್ತದೆ ನೀವು ಹೋಗ್ಯಾವ ನಾನು ಕರ್ಕೊಂಡು ಅಭಿ ಪ್ಲೀಸ್ ಎಂಗೋಸ್ಕರ ಬಿಡ್ಸಿ ರಾಯಿಗೋಸ್ಕರ ಪೋಲೆ ಆರು ಬಟ್ಟೆ ಬರ್ಬಿದ್ದೀರಾ ಮುಖ ಅಭಿ ಏನಭಿ ಪ್ಲೀಸ್ ಅಭಿ ಪೋಲೆ ಆಯ್ ಬುಲ್ತೋದಿತ್ತೆ ಪಾಪ ಆಯ್ಗೆ ಇಂಟ್ರೆಸ್ಟ್ ಉಂಟು ಒಂದು ರಪ್ಪ ಪೋದು ಒಂಜಿ ರೆಡ್ಡು ತಿರ್ಗದ ಬಲೆ ಅಬ್ಬಿ ಪ್ಲೀಸ್ ಎಂಕ ಆಪುಜಿ ಎಂಕ್ ಇಂದೇ ಕಡೆ ಯಾನ್ ಸತ್ಯ ಬಂದಿತ್ತೆ ಯಾನ್ ಮೀಲಕನೆ ಪಿದಡ್ದು ಡ್ರೆಸ್ ಪೂರ ಪಾಡ್ದು ಕುಲ್ದಿತ್ತೆ ಈರು ಬೊರ್ಚಿ ಬಂಡಾರು ಯಾನ ಇಜ್ಜಿ ಬೊರ್ಚಿ ಬಂಡಾರು ಅಂಚದ ಯಾನ್ ಡ್ರೆಸ್ ಪೂರ ದೆತ್ತು ಕುಲ್ದಿಯೆ ಹಂಗೆ ಮಾಡ್ದೆ ನೈಟಿ ಮಾಡ್ದೆ ಅಂಚತ್ತು ಬನ್ನಿ ನಾನು ಡ್ರೆಸ್ ಅವು ಪಿದಾಂಡ ಡ್ರೆಸ್ ದೆತ್ತದ ನೈಟ್ ಬಾಡಿಯ 90 ಅತ್ತ 90 ಅಬ್ಬಿ ಪೋಲಿ ಪಾಪ ಹೇಗೋಸ್ಕರ ಇಂಕ ಚಲಿಲ್ಲ ಅಪ್ಪ ಇಂಕ ಬಿಗ್ ಬಾಸ್ ಉಂಡು ಓರ್ಮಾಂಟೆ ಅಬ್ಬಿ ಎಂಚಿನ ಹೀರೋ ಎಂಕೊಂಚ ಸ್ಯಾಕ್ರಿಫೈಸ್ ಮಲ್ಪಿಚಾರ ಬಾಲೆಗೋಸ್ಕರ ಅವ ಎಂಕ್ಲಿಗೋಸ್ಕರ ಹತ್ತಿತ್ತು ಗಾರ್ನಗೋಸ್ಕರ ಪೋಲೆ ಗೈಸ್ तुले मेरे नमस्ते बोले भी शुरुआत न ಕಂಡು ಕಂಡು ತೂಪಿನ ಬೆಲವೆಲ್ಲ ಇವತ್ತು ನಮಗೆ ಕಜಿಪು ತೆತ್ತಿ ಮತ್ತು ಬಟಾಟೆ ಎನ್ನ ಹಸ್ಬೆಂಡ್ಗೆ ಬೋರ್ಡ್ಗೆ ಹಾಕೊಂಡು ಅವಳ್ದಲ್ಲ ಡಿಮ್ಯಾಂಡ್ ಮಲ್ಪೆ ನಂದು ಆಯ್ಕೆ ಒನಸ್ ಮಲ್ತದೆ ಇಂದು ಹಂಗೆ ನಾವು ಊಟ ಮಾಡಿ ಹೋಗ್ತಾ ಊಟ ಮಲ್ತದು ಒಂದುಲ್ಲೇರಿ ಯಾನೋ ಈ ಕಡೆ ಒಣಸ್ ಮಲ್ತೆ ಜನಲ್ಲ ಒಣಸ್ ಮಲ್ತದ ಪಾಡು ಬಂದು ಒಣಸ್ ಪಾಡೋದಿಲ್ಲ
ನಾ ಕುಲ್ಲೆ ಉಲ್ಲೆ ರಪ್ಪ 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 ಅಲ್ಲಿ ಎಂತ ಸಹ ತೆಗೆದುಕೊಳ್ಳುವುದಿಲ್ಲ ಹೇಳು ತಿನ್ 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 ಕುಲ್ ಹೊರಬೂನು ಬೇ ಗಂಟೆ ಆತನು ಒರಂಬ ಮಾರೆ ನಿಕ್ಲು ಇತ್ತೆ ಒಣಸ್ ಮಲ್ತದ್ದು ಒಂಚೂರು ಬೇಗ ಬರಲಿತ್ತನಾ ಅವ ಉಲ್ಲೆ ಇಜ್ಜಿ ವರೇನು ಮಾಡ್ಯಾರ ಜನ ನಮ್ಮ ಉಲ್ಲೆ ಉಲ್ಲೆ ಹೆಂಗೆ ಗೊತ್ತುಂಡು ದಾಲ ತಿಕ್ಕುಜಿಂದ ಹೆಂಗೆ ಗೊತ್ತುಂಡು ಯಾನುಂತೆ ಕಡ ಓಕೆ ಕರೆಂಟ್ ಎಲ್ಲ ಪೋಂಡು ಸೊ ಫೈನಲಿ ಎಂಗುಲ್ ಗಂಟೆ ಒರಂಬಾಗ ರೆಡಿ ಆಯ ಎನ್ನ ಗಂಟೆ ಅಂದಿನಿ ಆಟೋಗೆ ಬಿದ್ದಂಡ ಅಂದು ಹಾಂ ಆಯ್ತು ಹಂಗೆ ಚೇಂಜ್ ಮಾಡೋರಾ ಒಯ್ ಓಕೆ ಹಾಂ ತೂಕ ಕ್ಯಾಪ್ಚರ್ ಮಲ್ತೆಂಡ ಮಲ್ಪೆ ದಯಬಂಡ ಒರ್ಮಂಡೆ ಓದಿತ್ತೆ ಬರ್ತೀನಿ ಸೀದಾ ಬಿಗ್ ಬಾಸ್ ತೆರೆ ಕರೆಂಟಲ್ಲಿ ಇಜ್ಜಿ ಕರೆಂಟೆಲ್ಲ ಪೋಂಡು ಇದನ್ನ ಬಿದ್ದಾಡ್ದೆ ಅನ್ನ ಕರೆಂಟ್ ಫೋಂಡು ಬಿದ್ದಾಡ್ನಿ ಅಣ್ಣ ಬರ್ಪುಂಡು ಹೆಂಗೆ ಗೊತ್ತುಂಡು ಬಟ್ ಎಲ್ಲ ಅವು ಎಲ್ಲದ ಕಲರ್ಸ್ ಕನ್ನಡ ಕಲರ್ ಸಿನಿಮಾಡ ಏತ್ ಗಂಟೆಗೆ ನೀಜು ಊರರ 7 ಗಂಟೆ ಶುರುವಾಪ್ನೂರರ 7:30 ಶುರುವಾಪ್ನೂರರ ಎನ್ಮರೇಕ ಶುರುವಾಪ್ನೂರರ 8 ಗಂಟೆ ಶುರುವಾಪ್ನು ಮತ್ತೊಂದು ಪುಣ್ಯಾತ್ಮ 7 ಗಂಟೆ ಶುರುವಾಪ್ನು ಇಜ್ಜಿ ಹಂಚ ಬಟ್ 11 ಗಂಟೆಗೆ ನೆಕ್ ಬೊಕ್ಕ ಕಲರ್ಸ್ ಕನ್ನಡ ಸ್ಟಾರ್ಟ್ ಮಲ್ಪೋಯ್ದು ಬಟ್ ಎಲ್ಲ 8 ಗಂಟೆಗೆ ಬಿಗ್ ಬಾಸ್ ಫೈನಲ್ ಸೊ ನಮ್ಮ ಪೋಯಿ ಸುರುಕು ತುಕ ಬ್ಲಾಗ್ ಮಲ್ಪ ರ್ಯಾಂಡಮ್ ಮಲ್ಪೆ ವೇರ್ ಇಸ್ ಕೀ ಕತ್ತಲೆ ತೋಜುಜಿ ಹಾಂ ಕೀ ಉಂಡು ಅವಳು ಎಪ್ಪುಡ ಬಿ ಐಟೆ ತುಲೆ ಟೇಬಲ್ ಮಿತ್ತಲ್ಲ ಅವಳು ಪುಸ್ತಕದಲ್ಪ ಮಿಷಿನ್ದ ಐಟೆ ಬ್ಯಾಗ್ದ ಐಟೆ ಆಯ್ತು ತೋಜುಜಿ ಅಮ್ಮೇರ ಹಿಡ್ದು ಕಡೆ ಆಯ್ತು ತೋಜುಜಿ ಲೈಟ್ ಪೂರ ಆಫ್ ಮಲ್ತಾರ ಪೂರ ಚಾಲು ಉಂಡಂದ ಉಪ್ಪಡ ಫ್ಯಾನ್ಲ ಚಾಲುಂದ ಇಂಕ ಪೋಪುಂದ ಫ್ಯಾನ್ ಚಾಲು ನೇ ಪತ್ತಲ್ಲೆ ವೈರಸ್ ಬೋಡು ಚಳಿ ಆಪು ಎಂಕ ಆಪುಂಡು ಪತ್ತಲ್ಲೆ ಬನ್ನಿ ಪೂರ ದಿತ್ತಾರ ರೆಕಾರ್ಡ್ಸ್ ಪೂರ ಶ್ರೀ ಕೋಟಿಕರ್ ಶ್ರೀ ಶಂಕರ ಮೂಡುಪರ ಅರ್ಧಗಳು ಚೆನ್ನೈ ಕರಟು ನಿಂಜೂರು ಶ್ರವಣ್ ಸುಧಾಕರ್ ಕುಮಾರ್ ನಗಲಿ ಕೋಟಿಕರತ 120314 ರಾಯ್ ಶೀತಲ ಅಗರಿ ರೂಪ ರಾಜೇಶ್ ಶೆಟ್ನ ರಾಯಿ ಶೀತಲ ಹಲೋ ನಾ ಇರ್ದಾಗಲಿ ಬರ್ತೀರಾ ಏರ್ ಬನ್ಲೆ ಶ್ರೀಶಂಕರ ಮೂಡುಪೇರ ಈಶ್ವರ ಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರನ ಒಂದೇ ನಂಬರ್ ಕೋಟಿಕೆರೆ ನಿಂಜೂರು ಶ್ರವಣ್ ಸುಧಾಕರ್ ಕುಮಾರ ನಿರ್ವಚನೆ ಈ ಸಲ ಎನ್ನ ಪಪ್ಪ ಕಮಲಾ ಬೈಜೇರು ವರ್ಷಲ ಪ್ರತಿ ವರ್ಷಲ ಓಲು ಕಮ್ಲ ಉಂಡು ಅಲ್ಪರ್ನ ಬೀಡಾದ ಅಂಗಡಿ ದೀಪೇರು ಬಟ್ ಈ ಸಲ ಇಜ್ಜಾಂಡ್ ಸೊ ಬೇಜಾರಾಂಡ್ ಅಂಚನೆ ಕಮಲ ಒಂತೆ ಪೊರ್ತು ತೂದು ಸೊ ಸಂತೆ ತಿರ್ಗಂದು ಸಂತೆದ ಅಲ್ಪ ಬತ್ತ ಸೊ ಮುಲ್ಪ ಟೆಂಪರ್ ಗ್ಲಾಸ್ ಪಾಡೊಂದುಲ್ಲ ಎನ್ನೆಕ್ಲ ಪಾಡಿಂಡ್ ಬೊಕ್ಕ ಎನ್ನ ಹಸ್ಬೆಂಡ್ ಪಾಡಿಂಡ್ ಸೊ ಒಂಜಿಕ್ 100 ರೂಪಾಯಿ ಲಾಯ್ಕ್ ಇತ್ತನ ಲಾಯ್ಕ್ ಬರ್ಪುಂಡ್ಲ ಅಂಚಾದ ಪಾಡ್ಯ ಸೊ ಗಹನ್ಗ್ ಟ್ವಿಸ್ಟರ್ ಬೋರ್ಡ್ ಬಂಡೆ ಬೊಕ್ಕ ಎನ್ನ ಹಸ್ಬೆಂಡಿಗೆ ಕಾರ್ನ್ ಅಂಚಾದ ಸೊ 2 ಜನಕ್ಕೆ ಲಗೆ ತೊಂಡ ಅಂಚನೆ ನನ್ನ ಫ್ರೆಂಡ್ ನ ಶಾಪ್ ಪಾರ್ದಿತ್ತೇರು ಫುಡ್ದ ಸೊ ಒಂಚ ಎನ್ನ ಅವಲು ಆಮ್ಲೆಟ್ಗೆ ತೊಂಡೆ ಬೊಕ್ಕ ಕೋರೊಟ್ಟಿ ಇತ್ತನು ಕಬಾಬ್ ಇತ್ತನು ಸೊಕ್ಕೆ ಇತ್ತನು ಸೊ ಎನ್ನ ಹಸ್ಬೆಂಡ್ ಕೋರೊಟ್ಟಿಗೆ ತೊಂಡೇರು ಸೊ ಮಸ್ತ್ ಶೋಕ್ ಇತ್ತನು ಫುಡ್ಡು ಅಂಜನೆ ಸುಮಾರು ಜನ ಸಬ್ಸ್ಕ್ರೈಬರ್ಸ್ ತೆಗೆದಿತ್ತೇರು ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲ ಪ್ರೀತಿಗೆ ಸೊ ನೀನು ಪೂರ ಖಾಲಿ ಮಲ್ತದ ಸೀದಾ ಇಲ್ಲ ಪಕ್ಕ ಗಂಟೆ 11 ನಮ್ಮ ಬತ್ತದಿಂಚ ಕಿವಿ ಕೊರಂದುಲ್ಲ ಟಿ ವಿ ಉಲೈ ಚಾಲು ಯಾನ್ ಎನ್ನಿಯ ಎರ ಉಲೈ ಬಾಕಿ ಟಿ ವಿ ತೊಂದುಲ್ಲೇರು ಬಂದು ಟಿ ವಿ ಚಾಲಿ ತುಲೆ ಎಂಗ್ಲ ಒಂದು ಓಪನ್ ಆತಿಜಿ ಎಂಗ್ಳು ಪಿದಣ್ಣಗ ಕರೆಂಟ್ ಬೋಂಡು ಅಮ್ಮಸರ ಬಿದಡಿಯ ಅಂಚಾದು
ಉಲೈ ಟಿ ವಿ ಬಂದ್ ಮಲ್ಪರೆ ಮರ್ತುಕೊಂಡ ತಗಾನ ಟಿವಿ ಚಾರ್ಜ್ ಮಾಡಿದ್ರೆ ಗೊತ್ತಿಲ್ಲ ಓಡಿಗೆ ಟಿವಿ ಚಾರ್ಜ್ ಮಾಡಿದ್ರೆ ಗೊತ್ತಿಲ್ಲ ಚಾರ್ಜ್ ಮಾಡಿ ಏತು ಅದ ಆಯೆ ಕರೆಂಟ್ ಬೋಂಡ ಟಿವಿ ಬಂದ್ ಮಲ್ಪುಜಿ ಡೈರೆಕ್ಟ್ ಪಿದೆ ಪೋಪಿನಿ ಸೀದಾ ಅಂದಿ ಅದು ಒತ್ತುಂಡೆ ತೂಲೆ ಓಕೆ ಗಂಟೆ ಅದನ್ನು ಬತ್ತೊಂಜಿ ಸೊ ನನ್ನ ಅಜ್ಜಿಪ್ಪುನು ಸೊ ಎಲ್ಲೆ ಮುಟ್ಟ ರಕ್ಷಿತಾಗ ಓಟ್ ಮಲ್ಪುನಂಚಿನ ಚಾನ್ಸ್ ಉಂಡು ಎಲ್ಲೆ ಕಾಂಡೆ ಮುಟ್ಟ ಅಂಚದು ಮಾತಿರ್ಲ ಅಲ್ಲಿಗೆ ಜಿಯೋ ಹಾಟ್ಸ್ಟಾರ್ಡ್ ಸ್ವಲ್ಪ ತೋರ್ಮ ಓಟ್ ಮಲ್ಪುಲಿ ಸೊ ಅಂಚದು ಮಾತಿರ್ಲ ನಮ್ಮ ತುಳುನಾಡದ ಜನಕ್ಕಲು ಏರ್ ಮತ ಉಲ್ಲೇರ ಅಂಜನೆನ್ನ ಪ್ರೀತಿದ ಸಬ್ಸ್ಕ್ರೈಬರ್ಸ್ ನಕಲು ಮಾತಿರ್ಲ ರಕ್ಷಿತಾಗೂ ವೋಟ್ ಮಲ್ಪಲೆ ಅನ್ನೋದು ಈ ವ್ಲಾಗ್ ನಾನು ಎಂಡ್ ಬಂತಂದುಲ್ಲೆ ಇಲ್ಲಿದ್ದ ವ್ಲಾಗ್ ಇಷ್ಟ ಲೈಕ್ ಕೊರಲಿ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬಾಯ್.